ಮಾತೆರೆಗ್ಲ welcome to my channel. ನಿದ್ರೆ ಲಕ್ಕಿಲ ಕುಲ್ಲೈತೆ ಇಜ್ಜಿ ಒಂಥರ ಫೇಸ್ ಡಲ್ ಆತ ನಾತೆ ಈ ಕಡ್ ಲಕ್ಕದೆ. ಇತ್ತೆ ಒಂಚೂರು ಒಂಚೂರು ಬೇಲೆ ಉಂಡು. ಪೋಸ್ಟ್ ಆಫೀಸ್ ಪೋಯರುಂಡು, ಒಂಜಿ ಸ್ಕೀಮುದ ಅಮೌಂಟ್ ಕಟ್ಟರುಂಡು. ಸೊ ಅಂಚ ಪೋಸ್ಟ್ ಆಫೀಸ್ ಪೋಯರುಂಡು. ಆಯ್ತು, ಮುರಂದಿಂಚ ಏನೊಂದುಲ್ಲೆ ಪೋಡು ಪೋಡು ಪೋಡುಂಡು. ಐಕ್ ಪನ್ಪೆರತೆ, ಸಮಯ ಸಂದರ್ಭ ಪೂರ ಬರೋಡುಂದು. ಎಂಕ್ ಇನಿ ಟೈಮ್ ಬತ್ತನು ದಾದನ ಇನಿ ಕಾಲಿಡ್ದು ಕಾಣ್ ಪೋಯಿ ವರ ಪೋದು ಕಟ್ಟದ ವರ್ಕ. ಆಫೀಸ್ ಇತ್ತನೆ ಅಣ್ಣೆ ಪಾಪ ಪೋದು. ಇಂಗ್ಲ ಆಫೀಸ್ ಅಣ್ಣೆ ಉಲ್ಲರತೆ, ಯಾರು ಪಾಪ ಪೇ ಮಲ್ತೊಂದು ಇತ್ತೇರು ಪೋದಾರಡ ಕೊರಂಡ. ಇತ್ತೆ ನಮ್ಮ ಮುದೇಲ್ಗೆ ಬಂದಾಗ ಉದಾಸೀನ ಜಾಸ್ತಿ ಪತ್ತದನು ವಾರ ಉದಾಸೀನ. ಮೂಲೆ ಮಂಜೂರುಡು ಒಂಜಿ ಉಂಡು ಪೋಸ್ಟ್ ಆಫೀಸು, ಅಡೆ ಪೋದು ಬರೋಡು. ಐದು ಬೊಕ್ಕ ಅಲ್ತುರ್ದು ಅಕ್ಕ ತಿಕ್ವೆರ್. ಇಂಕ್ ಎಂಕ್ಲೆಗ್ ಒಂಚೂರು ಶಾಪಿಂಗ್ ಉಂಟು. ಶಾಪಿಂಗ್ ಮಾಡಂಚ ದಾಲತ್, ಒಂಚೂರು ಕೆಲವು ಐಟಮ್ಸ್ ಬರೋದೆ ತೊಂದರೆ ಉಂಟು. ಅಂಚ ಪೋದು ಬರ್ಕ ಪಂದು. ಐಡ್ದಕ್ಕೆನ ಪ್ಯಾನ್ ಕಾರ್ಡ್ಲ ಒಂಚೂರು ಸರಿ ಮಲ್ಪಾಯರ ಉಂಡು. PAN card name ಚೂರು ಚೇಂಜ್ ಮಲ್ಪಾಯರ ಉಂಡು. ಅವುಲ ಬೇಲೆ ಆಂಡ ಹೊರಟ್ಟೆ ಒಂಜೆಟೆ ಮಲ್ಪದು ಬರ್ಪುಂಡು. ಎಂಕೆ ದಪ್ಪ ದಪ್ಪ ತೋಜೊಂದುಲ್ಲೆ ಮಾರ, ಕರ್ಮ. ಶೀತ ಆತಂಡಿ, ಸೊ ಐಟ್ಲ ದುಪ್ಪು. ಅಂಚ ಇತ್ತೆ ಎಂಕ್ ಕಮೆಂಟ್ಸ್ ಪಾಡುವೆರ್ತುಲ್ಲೆ, ಈರು ಓಲಿ ಅರ್ತಿದ ಪೂ ಅದು ಪೋತಾರು, ಅಪರೂಪಗ್ ಒಂಜಿ ವ್ಲಾಗ್ ಏ ಪಾಡಲೋರು, ಅಪರೂಪಗ್ ಒಂಜಿ ವ್ಲಾಗ್ ಮಲ್ತು ಪಾಡೊಂದು ಉಪ್ಪೈತಿ. ಸೊ ಅಂಚ ಅದು ಪನ್ಪೆರ್ತುಲ್ಲೆ. ಏನ್ ಪನ್ಪೆ, ನಿಕ್ಲೆ ಪ್ರಾಮಿಸ್ ಮಲ್ಪೆ ಗೊತ್ತಾಂಡೆ, ಏನ್ ಏಪಲ ಮಲ್ಪೆ ವ್ಲಾಗ್, ನಾನು ಉಂತಾವಜಿ, ದಿನೋಲ ಪಾಡುವೆ, ದಿನೋಲ ಪಾಡೊಂದು. ಬಟ್ ಇಂಕ್ ಅವೇನು ಉರಿಪಾಯರ ಒಂದಿಜ್ಜ, ಆ ಒಂದಿಜ್ಜೆ ನಡ್ದು ದಿನೋಲ ಮಲ್ಪಾರೆ ವ್ಲಾಗ್. ಆ ಒಂದಿಜ್ಜೆ ಇಂಕ್ ದಿನೋಲ ವ್ಲಾಗ್ ಮಲ್ಪಾರೆ. ಅಂಚನೆ ಬೊಕ್ಕ ದಾದ ಗೊತ್ತುಂಡೆ, ಮುಲ್ಪ ಇಂಕ್ಲಲ್ಪ ದು ಆದಿತ್ತಂಡಿ, ಎಂಜ ಪನ್ಪೇರು, ಬ್ರಹ್ಮಕಮ ಬ್ರಹ್ಮಕಮಲ ಪೂ, ಬ್ರಹ್ಮಕಮಲ ಪೂ ಆದಿತ್ತಂಡು. ಬಟ್ ತೋಷ್ಪ, ವೈಟ್ ಬ್ರಹ್ಮಕಮಲ. ಏ, ಬ್ರಹ್ಮಕಮಲ ಪೂ ಅವು ದಾದೆ ಗೊತ್ತುಂಡೆ, ಮುರಣಿ ಮುಗ್ಗು ಪುನಗ ಯಾನು ವೀಡಿಯೋ ಮಲ್ತು ದೀದಿತ್ತೇವೆ. ಸೈಡ್ ಪಾಡುವೆ ತುಲೆ. ಮುಗ್ಗು ಪುನಗ ಯಾನು ವೀಡಿಯೋ ಮಲ್ತು ದೀದಿತ್ತೆ, ಅರಳ್ನಾಗ ತೂ ಪಂದ್. ಬಟ್ ಆನಿ day first day ಯಾನು ಮುಗ್ಗು ಪುನ ಮಲ್ತಿತ್ತೆ. ನೆಕ್ಸ್ಟ್ ಡೇ ಮಾಮಿ ಬಂದಿತ್ತೇರು, ಇನಿ ಅರಳು ಉಂಡು. ಸೊ ಆನಿ ಡೇ ಎಂಕು ನೈಟ್ ಎಂಕುಲು ನೈಟ್ ಅನಾಗ ಅರಳುನತೆ, ನೈಟ್ ಡೇ ಎಂಕುಲು ಅರಳುನ ವೀಡಿಯೋ ಮಲ್ಪೊಡು ತೂಡು ಪಂದ್ ಏನದಿತ್ತ. But bad luck ದಾದಣ್ಣ, ಎಂಕ್ಲೆ ನೆನಪೇ ಇಜ್ಜವೆ. ಮನತನಿ ಕಾಂಡೆ ತೂನಾಗ ಪೂ ಅರಳ್ದು ಬಾಡ್ದಿತ್ತನು. ಮಸ್ತ್ ಬಣ್ಣ ಮಸ್ತ್ ಬೇಜಾರ. ನಾನಿಲ್ಲ ಮಮ್ಮಿಲ ಜೈದಿನ ಬೇಗ. ಸೊ ಎಂಕ್ಲೈತ ನೆನಪಿಜ್ಜಾಂಡು. ಸ್ಯಾಟರ್ಡೆ ಮುರಣಿ ಬಿಗ್ ಬಾಸ್ ನಿಂತು ಓದಿತ್ತ. ಅಂಚಾದ ಐಟೆ ಮುರ್ಕುದು ಪೋಯಾನ್. ಸುಮಾರು ಸರ್ತಿ ಬ್ರಹ್ಮಕಮಲ ಪೂ ಆಂಡ್ ಎಂಕ್ಲಿಲ್ಲಡು, ಬಟ್ ಮಿತ್ತು ಸ್ಲ್ಯಾಬ್ದ ಮಿದ್ದಿದ್ದಿತ್ತೆರ. ಅಪ್ಪಗಲ್ಲ ನೆನಪ ಒಂದಿಜ್ಜಾಂಡ್ ಎಂಕ್ಲೆಗ್ ತಿಕ್ಕೂಜಿಗೆ ತೂವೆರೆ. ಸೊ ಅಂಚ ಓಕೆ, ಈತೇನು ಇದಾಡುವೆ. ಓಕೆ, ಬಾಯ್. ಏನ್ ಪೋಸ್ಟ್ ಆಫೀಸಿಗೆ ಬರ್ಪುನೇ ಫಸ್ಟ್ ಟೈಮ್ ಉಂಡು. ಬಟ್ ಬ್ಯಾಂಕ್ ಗಂಡಲ ಪೋಂದು ಉಪ್ಪೆ, ಪೋಸ್ಟ್ ಆಫೀಸಿಗೆ ಫಸ್ಟ್ ಟೈಮ್. ಏನ್ ದುಂಬು ಪೇಮೆಂಟ್ ಪೂರ ಎಂಕ್ಲ ಅನ್ನಡ ಮಲ್ಪ ಒಂದಿತ್ತೆ ಎಂಕ್ಲ ಆಫೀಸ್ದ. ಈ ಸರ್ತಿ ಎಂಕೆ ಬರೋಡಾಂಡ್. ರಶ್ ಇತ್ತೇರು ಮಾತ್ರ, ಮಸ್ತ್ ಜನ ಪ್ರಾಯದಕ್ಲು ಇತ್ತೇರು. ಪೋಸ್ಟ್ ಆಫೀಸ್ ಹಿಡ್ದು ಪೋಸ್ಟ್ ಆಫೀಸ್ ಬೇಲೆ ಪೂರ ಉಂಟು. ಸೊ ಅಲ್ಲಿ ತೂರ್ದು ಕಿದರ್ದಿತ್ತೆ. ಅಲ್ಲಿ ಪಕ್ಕ ವೆಯ್ಟ್ ಮಂತೊಂದುಲ್ಲೆರ್ಗೆ. ಬಟ್ ದಾಗೊತ್ತುಂಡೆ, ಮುಲ್ಪ ಮಾತ್ರ ಪೋಸ್ಟ್ ಆಫೀಸ್ ಒರಿ ಉಪ್ಪುನವೆ, ಬಟ್ ಬೇಲೆ ಮಾತ್ರ ಫಾಸ್ಟ್ ಮಂತೊಂದುಲ್ಲೆರ್, ಸ್ಪೀಡ್. ಮಸ್ತ್ ಪ್ರಾಯದಕ್ಲೆ ಬತ್ತಿತ್ತೇರು ಪಾಪ, ಅಕ್ಲ ಪೆನ್ಷನ್ ಪೂರ ದೆಪ್ಪೆರುಂಡತಿ. ಸೊ ಅಂಚಾದ್ ನಾನು ಪೋಪುನು. ಅಕ್ಕ ಅಲ್ಪ ವೆಯ್ಟ್ ಮಂತೊಂದುಲ್ಲೆರ್ಗೆ. ಸಾರಿ, ಪಿದಾಡುವೆ. ಸಾರಿ ಗೈಸ್, ಪಂಡ ದಾದೆ ಗೊತ್ತುಂಡೆ, ಯಾನ್ ಪೋಯಿನ ಪ್ಲೇಸ್ ಏನ್ ಇನಿ ವೀಡಿಯೋ ಮಲ್ಪೊಡುಂದು ಇನ್ನಿನಿ. ಬಟ್ ಎಂಕ್ ಅಲ್ಪ ವೀಡಿಯೋ ಮಲ್ಪರ ಆಯ್ಜಿ. ಪಂಡ ಗಾಡಿ ಒಂಜಿ ಕಡೆಗೆ ಉಂತಾಯಿನಿ, ಎಂಕುಲು ನಡ್ತೊಂದು ಪೋಯಿನಿ. ಐಡ್ದ್ ಬೊಕ್ಕ ಈ ಕಿನ್ನಿಲೆ ಇತ್ತಲ್ ಚೊರೆ ಕಟ್ಟೊಂದು ಈ ಮೇಟಕ್ಕ ಮಟ ಮಟ ಮಧ್ಯಾಹ್ನಲ ಪೋತೀನಿ ದೊಂಬು. ಸೊ ಎಂಕ್ ಮೊಬೈಲ್ ನಾನು ಬ್ಯಾಗ್ ದುಲಾಯಿ ಪಾಡ್ದಿದ್ದಿತ್ತೆ. ಎಂಕ್ ಮೊಬೈಲ್ ಅಂದೆ ಇದಿನ ಇಜ್ಜಿ. ಪ್ಲಸ್ ಗಾಡಿ ಒಂಜೇ ಕಡೆಟ್ ಉಂತಾಂಡ ಓಕೆ ಗೊತ್ತೇನೆ, ಒಂತೆ ಉಂತವನು ಎದುರು ಪೋಪುನು, ಉಂತವನು ಎದುರು ಪೋಪುನು. ಸೊ ಆ ಟೈಮ್ ಎಂಕ್ ವೀಡಿಯೋ ಮಲ್ಪೆರ್ಲ ಕಂಫರ್ಟ್ಲ ಇಜ್ಜಿ, ಬೊಕ ಮಲ್ಪೆರ ಆಯಿನ್ಲ ಇಜ್ಜಿ ಎಂಕ್ ಪನೊಲಿ. ಐಡ್ ಬೊಕ್ಕ ಇತ್ತೆ ಮಧ್ಯಾಹ್ನ ವನಸ್ಗನ್ ಬತ್ತ ಎಂಕುಲು, ಫುಡ್ಲ ಆರ್ಡರ್ ಮಲ್ತ. ಸೊ ಎಂಕ್ಲ ಕಿನ್ನಿ ತೂಲ್ಲೆ ಮುಲ್ಪ ಇತ್ತಿನ ಸ್ಪೂನ್ ಒಂದು ಪೂರ ಪತ್ತದ ಲಗಡಿದೆ ತೊಂದುಲ್ಲ. ಸೊ ಈತ ಐಟಮ್ ಎಂಕ್ಲ ಆರ್ಡರ್ ಮಲ್ದ. ಯಾನು ವನಸ್ ಮಲ್ತದ ನಿಕ್ಲೆ ತಿಕ್ವೆ ನಾನು, ಓಕೆನಾ? ನಮ್ಮಂದು ಇಲ್ಲಾಗ ಬತ್ತ, ಇಲ್ಲ ಬತ್ತದ. ಎಂಕ್ಲ ಮುಲ್ಪ ಕಿನ್ನಿನ ಅವಸ್ಥೆ ತೂಲೆಂದಿ. ದಾದೆ ಮಗವು, ಹೋಯ್ತಾ ಜ್ಯೂಸ್? ದಾದೆ ಜ್ಯೂಸ್? ಮೂಸಂಬಿ ಜ್ಯೂಸ್. ನರಕ್ಕದಾಲಿಯ ನರಕ್ಕದಾರ ಬಗೀರ್ ತೂಲೆ. ಆಯ್ತಾ, ಪಲ್ಪನ್ ಪೂರ ಪುರ್ಂಚಿದ ದೀದು ಆಯ್ತಾ, ಜ್ಯೂಸ್ ತೆತ್ತದು ಮಾತ್ರ ಟೇಸ್ಟ್ ಆತಮ್ಮ, ಟೇಸ್ಟ್ ಆಪುಣತೆ ಸೂಪರ್ ಬಲ್ಲೆ. ಎಂಚ ತೋಷ್ಪಲೆ? ಸೂಪರ್ ತೋಷ್ಪಲೆ. ಕೈಟ್ ತೋಷ್ಪೋನೆಂಚ ಸೂಪರ್ ಅಂಚತ್ತು ಸೂಪರ್ ತೋಷ್ಪೋನೆಂಚ. ಎಸ್ ಎಸ್ ಗೈಸ್, ಎಂಕುಲು ಆಂಡ್ ಎಂಕಲ್ನ ತಿರ್ಗದು ಪೂರ ಆಂಡ್ ತಿರ್ಗದು ಬತ್ತಿತ್ತೆ. ಮುಲ್ಪ ಕುಲೋಂದು ಎಕ್ಕನವಲು ಹೈಡ್ ಬೊಕ್ಕ ಎಂಕುಲು ಆ್ಯಕ್ಚುಲಿ ಪೋಯಿನಿ ನಮ್ಮ ಸ್ಟೇಟ್ ಬ್ಯಾಂಕ್. ಸ್ಟೇಟ್ ಬ್ಯಾಂಕ್ ಹಿಡ್ದು ಬೊಕ್ಕ ಮಂಗಳ್ ದೇವಿಗೆ ಹೋದ. ಬಲ ಬಲ ಕುಲ್ ಕುಲ್. ಸ್ಟೇಟ್ ಬ್ಯಾಂಕ್ ಪೋದು ಅಲ್ತುಡ್ದು ಒಂಚೂರು ಮಂಗಳ್ ದೇವಿ ದಂಚಿ ಬಾರಿತ್ತಂಡು ಮೇರೆಗೆ ಮೇಡಮ್ಗು ಕೈ ತಿತ್ತು ಬಾಡಿಗೆ. ಮಂಗಳ್ ದೇವಿ ದಂಚಿ ಪೋದು ತಿರ್ಗದು ಪೂರ ಅಲ್ಪ ಒಲ್ಪಲ ನಮಕ್ ಹೋಟೆಲ್ ತಿಕ್ಕಂದೆ ಮನಸ್ಸಿಗೆ ಬತ್ತದು ಉಂಡಿನಿ ಕುಲ್ಚೆ ಕರಡೆ. ಎಂಕ ಸತ್ಯ ಕುಲ್ಚೆ ಕರಡ ಹೋಟೆಲ್ ಗೊತ್ತಿಜಾನಿ. ಅಕ್ಕ ಬನ್ನಿ ಇದನ್ನ ಡೈರೆಕ್ಟ್ ಓಡಿ ಒಯ್ದುವಯ್ಯ. ಶಿವಪ್ರಸಾದ್. ಶಿವಪ್ರಸಾದ್. ಯಾನ್ ಸೀದೆ ಯಾನ್ ಕುಡ್ಲಾಡ್ ಉಂಡತೆ ಸ್ಟೇಟ್ ಬ್ಯಾಂಕ್ ಪೋಂಡ ಅಲ್ಪ ಸ್ಟೇಟ್ ಬ್ಯಾಂಕ್ ಒಂಜಿ ಒಂಜಿ ಹೋಟೆಲ್ ಗೊತ್ತುಂಡು ಎಂಕ್, ಅತಿಥಿ ಅದಾದ ನಂಚಿ ಒಂಜಿ ಹೋಟೆಲ್ ಗೊತ್ತುಂಡು. ಅವು ಒಂಜಿ ಗುಂಡ ಬೊಕ ದುಂಬು ಸಾರಥಿ ಇಂದು ಗೊತ್ತಿತ್ತು. ಬೊಕ ಎಂಕ್ ಇತ್ತೆ ಎಂಕ್ ಸಾರಥಿ ಎಡ್ಡೆ ಆಪುಜಿ ಫುಡ್ಡು. ಸೊ ದುಂಬು ಎಂಕ್ ಸಾರಥಿ ಎಡ್ಡೆ ಉಂಟು. ದುಂಬು ಸಾರಥಿ ಮಮ್ಮಿಲ ತೊಂಬೊಂದಿತ್ತೇರು ಹಿಂಗೆ ನಿಲ್ಲೊಕ್ನಾಗ. ಅಯ್ದಕ್ಕೆ ಅವು ಚೇಂಜ್ ಆಂಡ್ ಗೊತ್ತಂಡ. ಅಯ್ದಕ್ಕೆ ಎಂಕ್ ಅಲ್ತ ಫುಡ್ ಎಡ್ಡೆ. ಅಯ್ದಕ್ಕೆ ಅತಿಥಿ ಒಂಜಿ ಹೋಟೆಲ್ ಗೊತ್ತುಂಡು, ಅತಿಥಿ ಅದಾದನ ಸಮಥಿಂಗ್ ಒಂಜಿ ಗೊತ್ತುಂಡು. ಐದು ಬೊಕ ಎಂಕ್ ಹೋಟೆಲೇ ಗೊತ್ತು ಅಲ್ಪ ಒಲ್ಪಲ. ಅಯ್ದಕ್ಕೆ ಸೀದಾ ಬರ್ಪುನ ಓಮಂಜೂರುಗು. ಅಂಚ ಮೇರಿ ನಿ ಪಂಡೇರಿ ಎಂಕ್ ಅಲ್ಪ ಕುಲ್ಶೆ ಕಡ್ದು ಅಲ್ಪ ಉಂಡು ಉಂಡು ನೆಕ್ಕು ಗೊತ್ತಿದ್ದ ಹೋಟೆಲ್ ಇದೆ ಪೂರ ಗೊತ್ತುಂಡು. ಅಂಚ ಅಲ್ಪ ನಮ್ಮ ಕುಲ್ಶೇಖರ್ದಲ್ಪ ಉಂಡತೆ ಚರ್ಚ್, ಚರ್ಚ್ದಲ್ಪ ಆಪೋಸಿಟ್ಗೆ ಶಾಲೆದಲ್ಪ ಕೈತಲ್ ನಮ್ಮ ಕೆ ಚೈನೀಸ್ ಒಂದೊಂಜಿ ರೆಸ್ಟೋರೆಂಟ್ ಇತ್ತಂಡವೆ. ಹೊಸತಾಯಿನಿ ಅದು ಪೋಡು ಅತ. ಹೊಸತಾಯಿನಿ. ಸೊ ಅಂಚನ ಮಾಡಿ ಪೋಯಿನವೆ. ಫುಡ್ ಮಾತ್ರ ಪಂಡ್ರೆಜ್ಜಿ ಸೂಪರ್ಬ್ ಇತ್ತು. ಬಿರಿಯಾನಿ ಬೊಕ್ಕ ದದೇ ಬಾಬಾ? Fried rice. Biryani, fried rice ಬೊಕ್ಕ ಗೋಬಿ ಗೋಬಿ. ಮಾತ್ರ ಚೂರು ಆಗ್ತದೆ ಮಾತ್ರ. ಆರ್ಡರ್ ಮಲ್ತಿತ್ತಾವೆ. ಬೊಕ್ಕ ಬೊಲೆಗ್ ಬೂಬಿಗೆ ನಮ್ಮ ಫ್ರೈಡ್ ರೈಸ್ ಇಷ್ಟ. ಅಂಚ ಫ್ರೈಡ್ ರೈಸ್ ಒಂಜಿ ಪಾರ್ಸೆಲ್. ಫ್ರೈಡ್ ರೈಸ್ ಕ್ವಾಂಟಿಟಿ ಪೂರ ಓಕೆ. ಎಂಕ್ ಲಾಫ್ ಆಗ್ತದೆ ತೊನ್ನಿ. Taste ತೂಯೆರೆ. ಟೇಸ್ಟ್ ತೂಯರೆಗೋಸ್ಕರ ಜಸ್ಟ್ ಒಂಜಿ ಒಂಜಿ ತೊನ್ನಿ. ಬಟ್ ಗೋಬಿ ದಾದೆ ನಮ್ಮ ಜಾತ್ರೆ. ಸೂಪರ್ ಮಾತ್ರ. ಸೂಪರ್ ಇತ್ತು ಫುಡ್ ಕೂಡ ಎಡ್ಡೆ. ಟೇಸ್ಟ್ ಅಂತೂ ಅಲ್ಟಿಮೇಟ್ ಅಂಡ್ರೆಜ್ ಸೂಪರ್ ಇತ್ತು. ಎಂಕ್ ಇಷ್ಟ ಅಂಡ್ ಅಕ್ಕಾಗ್ಲೆ ಇಷ್ಟ ಅಂಡ್ ಎಂಕ್ಲೆ ಕಿನ್ನಿಗ್ಲೆ ಇಷ್ಟ ಅಂಡ್. ಸೆಕೆಂಡ್ ಸ್ಟ್ಯಾಂಪ್ ಮಸಾಲ ಪೋಯಿಂದು. ಅಕ್ಕ ಸೆಕೆಂಡ್ ಟೈಮ್ ಪೋತೀನಿ. ಅರೆ ಗೊತ್ತಿತ್ತು ಫುಡ್ ಟೇಸ್ಟ್. ಎಂಕ್ಲ ಕಿನ್ನಿಗುಂಡತೆ ಸಾಧಾರಣ ಫುಡ್ ಪೂರ ಆಪುಜಿ. ಬಟ್ ಅಲ್ತ ತಿಂಡಲ್. ಇದು ತಿನ್ಪುಜಲ್ ಫ್ರೈಡ್. ತಿಂಡೇರ್ ಅಲ್ಲಿ ಇಜಿನ ತಿನ್ಪುಜಲ್. ಬಟ್ ಅಲ್ತ ತಿಂಡೇರ್ ಫ್ರೈಡ್ ರೈಸ್ ಗೋಬಿ ಮಾತ್ರ ನಮ್ಮ ಜಾತ್ರೆ ದಿಕ್ಕುಂಡತೆ. ಇದೇ ಮಂತೆ ಗೋಬಿ ಯಾನ್ ತೂದೆ ಬಾಕಿ. ಗೋಬಿ ಅಂದು ಚೂರತ ಮಸ್ತ್ ಕಮ್ಮಿ ಅಂದ ಗೋಬಿ. ಗೋಬಿ ಯಾನ್ ತೂದೆ ಬಾಕಿ ಪ್ಲೇಟ್ ಹಿಡಿದು ಏನಂದು ಹಿಂಗೆ ಪಂಡ್ರಲತ್ತು ಬುಡ್ರಲತ್ತು. ಆಕ್ಚುಲಿ ಅಂದ್ ಆಗುದು ಹೋಟೆಲ್. ಕೆಲವರು ಹಿಂಗೆ ಫುಡ್ ಇಷ್ಟ ಆಯ್ತು ಪನ್ಪೆ ಒಂದು ಹಿಂಗ್ ಟೇಸ್ಟ್ ಆತಜಿನ್ ಪನ್ಪೆ. ಇಂಕ್ ಟೇಸ್ಟ್ ಆತನ್ ಕಮ್ಮಿಲ ಆತುಂಡ. ಇದು ಪಂಡ್ರಲತ್ತು ನಾನೊಂಜಿ ಪ್ಲೇಟ್ ಇದೆ ತೊಂಡ್ರಲತ್ತು ಪೊಕ್ಕಡದ ಆಗುಂದಾಂಡು. ಸೊ ಬಟ್ ಮುಚೋ ಒಂದು ತಿನ್ನೊಂದು ಬತ್ತ. ನೆಕ್ಸ್ಟ್ ಟೈಮ್ ಕೂಡ ಪೋಡು ಅದ. ನೆಕ್ಸ್ಟ್ ಟೈಮ್ ಕೂಡ ಈರೆಗ್ ನಿಕ್ಲೆಗ್ ಪ್ರೈಸ್ಲಾ ಜಾಲ ಜಾಸ್ತಿ ಆತಜಿ ಇಂಕ ಆತ ಬಗ್ಗೆ. ಓಕೆ, ನಮ್ಮ ಏನದಿತ್ತಿನನ್ನೆ ಪ್ರೈಸ್ ಪ್ರೈಸ್ ಸಾರಿ, ನಮ್ಮ ಏನದಿತ್ತಿನನ್ನೆ ಪ್ರೈಸ್ ಓಕೆ. ಗೋಬಿಗೆ ಮಾತ್ರ ಒಂಚೂರು ಎಂಕ್ ಕಮ್ಮಿ ಆಂಡ್ ಆಂಡ್. ಬಟ್ ಪ್ರೈಸ್ ಒಂಚೂರು ಜಾಸ್ತಿ ಆಂಡ್, ಕ್ವಾಂಟಿಟಿ ಒಂಚೂರು ಕಮ್ಮಿ ಆಂಡ್ ಆಂಡ್ ಗೋಬಿ. ಬೊಕ್ಕ ಬಿರಿಯಾನಿ ಐಕನಿಕ್ ಪೂರ ಓಕೆ, ಸೂಪರ್. ಮೊಕ ಬೇತೆ ಮಗ ತದ ಕುಲೋದಿಂದುಲೆಗೆ ನಮ್ಮಲ್ಲ ದಿಸೆ ಹಿಡ್ದು ಈತಿನ ಸ್ಟೇಟ್ ಬ್ಯಾಂಕ್ ಮಂಗಲ್ ದೇವಿ ಈತಿನ ಪೂರ ಸುತ್ತ ಹಾಕದ್ ಬತ್ತೀನಿ. ದೇವರೇ, ಮೇಡಮ್ ದಿಸೆ ಪೂರ ತಿರುಗಿದು ಮಂಗಲ್ ದೇವಿ ಮುಟ್ಟ ಬೋದು ಮುಟ್ಯ. ಮಂಗಲ್ ದೇವಿನ ಮುಟ್ಟುದು, ಮಂಗಲ್ ದೇವಿಡು ಉಂತುದು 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 ಬತ್ತೀನಿ. ಅಂಚ ಜಾಲಿ ಅಕ್ಕೆ ಅಕ್ಕೆಂಡ ಕೇನು ನಿತ್ತಲ್ಲ ಈ ವ್ಲಾಗ್ they ಪಡುಜ, ವ್ಲಾಗ್ they ಪಡುಜ ಅಂತ ಪನ್ನ. ಒಂದು ಮಸ್ತ್ ಸಮಾನ ಬ್ಲಾಗ್ ಪಾಡಂದೆ. ದಯ ಪಡುಜ, ದಯ ಪಡುಜ ಎನ್ನೆಲ್ಲ ಉಂಡತೆ. ಪುರ್ಸೋತಿಜ್ಜಿ ಜೆಪ್ಪುನೆ ಇಲ್ಲ. ಎಂಕ್ ದಾದ ಗೊತ್ತಿನ ಎಂಕ್ ಎನ್ನ ಮಂಡ ವೆಚ್ಚ ಮೊಕ್ಕಲ ಮಂಡ ವೆಚ್ಚ ಜಾಸ್ತಿ ಆಗುಂತು. ಮೊಕ್ಕಲು ಬ್ಲಾಗ್ ಮಲ್ಪುಜನ ಇತ್ತೆ ಕುಲೋನಿನ ತಿಲ್ಲಡ ನಿಕ್ ಬ್ಲಾಗ್ ಮಲ್ಪರ ಪುಜ ಪಾಡು ಪಾಡು ಪಾಡು. ಅರ್ಧ ಮಂಡೆ ಮೊಕ್ಕಲು ತಿನ್ಪುನು ಬ್ಲಾಗ್ ಪಾಡು ಬ್ಲಾಗ್ ಪಾಡು ಬ್ಲಾಗ್ ಪಾಡು. ಸೊ ಫೈನಲಿ ನೀನು ಡಿಸೈಡ್ ಮಲ್ತುತ್ತೆ ನೀನು ಪೋಂದುಲ್ಲ ತಾ ಬ್ಲಾಗ್ ಮಲ್ಪೋಡು. ಬೊಕ್ಕ ಇಲ್ಲಡ್ ಕುಲೋಂದ್ಲ ಅಕ್ಕ ಪನೊಂದು ಪಿರಿ ಅಂಚಿನ ಅವು ಇಂದು ಪೂರ ಮಂತೊಂದು ಉಪ್ಪತ ಟ್ರೈ ಮಂತೊಂದು ಉಪ್ಪತ ಅಯ್ಯನ್ ಮಲ್ಪುಂದು. ಬಟ್ ಅವಿನಿ ಮೊದಲ ಎಂಕೆ ಬಂತಲ್ಲ ಈ ಟೈಮ್ ಅಂತ ಒಂದು ಪತ್ತ ಮಂತದ ವೀಡಿಯೋ ಕಡಪ. ಬರ್ದಾಗೋತನೆ. ಪಾಡ್ವೆ ಬತ್ತ. ಬಟ್ ಯಾನ್ ಗೊತ್ತಿನಿ ಏನು ಟ್ರೈ ಮಲ್ತೊಂದು ಉಪ್ಪೆ. ಬಟ್ ಹೆಂಗ್ ಬೋಡಿಗೆ ಹಾಪಿನಿ ಐನ್ ಯಾನ್ ತಿನ್ಪಿನಿ ಬಂಗೋಟು ಅತ ಯಾನ್ ತಿನ್ಪಿನಿ ಬಂಗೋಟು. ನನ್ನ ಟ್ರೈ ಮಲ್ತದ ನಿಕ್ಲೆ ದೋಷ ಮಧ್ಯಾಹ್ನ ಮರ್ಯಾದೆ ಪೋಪನ್. ಅದೇ ಅಲ್ಪ ಮಮ್ಮಿ ತೂರ್ನ ನೆರ್ರೆ. ಮನಿ ಪೊಂದೆ ಕುಲ್ಲೆಡ್ಡೆ. ಅಂಚ ನನ ಎಂಕ್ಲ ಬಿಟ್ಟು ಬರ್ರೆ ಅಂಡ್ ಶಾಲೆ ಏತ್ ಗಂಟೆಗೆ? 4. ಬಿಟ್ಟು 4. ಬೊಕ ಕಿನ್ನಿ ಅವಳು ತುಯ್ಯಾರತೆ ಮುಸುಂಬಿ. ಮಮ್ಮಿ ಕೇನ್ನತ ಇದೇ ಬರ್ತೀನಿ ಇಲ್ಲ ಇದ್ದಾನೆ ಬರಗೆ. ಕೇಂದ್ರ. ಹೌದು, ಅದೇ ಬರ್ತೀನಿ ಈಗ. ನಾವಿನ್ ಕುಲ್ಲು ಅಲ್ಲಿ ಬಂದೆ ಕುಲ್ಲದ ಕುಲ್ಲಾಡಿಗೆ. ಬಂದೇರ ನಮ್ಮ ಕುಲ್ಲುನ ಪೂರ ಸೀನಿಚ್. ನಮ್ಮ ಇಲ್ಲಿ ಬಿಡುದು ಒಲ್ಲ ಕುಲ್ಲುಜ ನಮ್ಮ ಇಲ್ಲಗೆ ಬಲಿ. ಮೋಡ ಮೋಡ ಮಳೆ ಬರುವ ವಾತಾವರಣವಿದೆ. ಅತೆ ಮಕ್ಕಳು ಇಲ್ಲಿ ರೋಡ್ ಸೈಡ್ ಚಾನ್ಸ್ ಮೂಲೆಗಲ್ಪ ಬಸ್ ಪೋಪುನಲ್ಲ ತೋಜುಂಡು ಗಾಡಿ ಪೋಪುನಲ್ಲ ತೋಜುಂಡು ರಾತ್ರಿ ಒಂಜಿ ಮಾತ್ರ ಕಿರಿಕಿರಿ ಇತ್ತಿನ ಹಾರ್ನ್ ಪೂರ ಕೇಳದ ಇತ್ತೆ ಗೊತ್ತಾಪುಜಿ ಏನದು ಭೂವಿ ಐತೆ ಎಲ್ಲಿಯ ಬಾಲೆಪ್ಪು ನಾವು ಜೊತೊಂದು ಇಜ್ಜ ಒಂಜಿ ವಾನ್ ಒಂಜಿ ವಾನ್ ಏ ಬಂದು ಲಕ್ಕ ತಾಂದ ಮನ ಬೈ ಇದು ಅಲ್ಲ ಅದು ಗೊತ್ತಾಯ್ತು ಏನಾಯ್ತು ಗೊತ್ತಾಗ್ತಿ ಎಂಗ್ಲ ಕಿನ್ನಿ ನಾಡಲ ಆತ ಗೊತ್ತಾಗ್ಜಿ ಬಿಟ್ಟು ಯಾವೋ ಮೊಕ್ಕಲು ಪುದಾರೆ ಲೆಪ್ಪು ನಾವೀಗ ಭುವಿ ಶಿಯಾನ್ ಯಾ ಲೆಪ್ಪುಜಿ ಎನ್ನ ಎಲ್ಲಿಯ ಮಗಲೆನ್ನ ಕಿನ್ನಿ ಮಲ್ಲ ಮಗಲಿಂಕ ಬಿಟ್ಟು ಜಾಸ್ತಿ ಲೆಪ್ಪುನೆ ಬಂಗಾರಿ ಇಂದು ಮಲ್ಲ ಮಗಲೆ ಹ್ಮ್ ಅವು ಮಲ್ಲತ್ತವ ಎನ್ನ ಆತ ಮಲ್ಲ ಎನ್ನ ಅಂದ ಮಲ್ಲ ಐತೆ ಬಿ ಅಕ್ಕೊಂಜಿ ಸಸ್ಪೆನ್ಸ್ ರಿವೀಲ್ ಮಲ್ತೇರು ಬಟ್ ಅದೇನೆ ಟಕ್ ಕಟ್ ಇದು ಬಂತು ಇದು ಮಾರಾಜಿ ಅವು ಇಟ್ಟು ಮಂದರ ಅದೇ ಗೊತ್ತಾ ಅಯ್ಯೋ ದೇವ ಮಲ್ಪುಂದುಲೆ ಅಯ್ಯೋ ಕರ್ಪಿಸಿ ನಿಕ್ಲು ಎನ್ನ ಅಕ್ಕನು ತೂತಾರ ಅಂದ್ ಈತ್ ಪಾತೆರ್ನು ತೂಜಾರ ಕಮ್ಮಿ ಮೇರ್ ಪಾತೆರ್ನು ಎನ್ನಾತ್ ಪಾತೆರ್ಜಾರ ಬಟ್ ಕಮ್ಮಿ ಇದೇ ದಾದನ ಓಪನ್ ಅಪ್ಪ ಅದೀ ನಮ್ನೆ ಪಾತೆರ್ನು ಬುಡ್ತು ಹಾ ಇನಿ ಬುಡ್ತುಂಡು ಇನಿ ಬುಡ್ತುಂಡು ಇದನ್ನ ಕಮ್ಮಿ ಪಾತೆರ್ನು ಕಮ್ಮಿ ಹಾ ಹ್ಮ್ ಹಾ ಹ್ಮ್ ಬಟನ್ ಮಂದರ ಅನ್ಕೊಂಡಿ ಉಪ್ಪಿರೋಳು ಬಾಯ್ ಓಕೆ ಚಲಿ ಅಂಪಿದ ನೋಡ ಕುಂದು ಬಾಲೆ ಹತ್ತು ಬಂದೌಟ ಹಾ ಬಾಲೆ ಬಂದೌಟ ಕುಂದು ಅಂದು ಏನ್ ಬಾಲೆ ನಟುಕ್ಲು ಪೋಯ್ಜನ ಅವಳು ಅರ್ಥದ ವೈಜಿ ಮಾರೈಜಿ ಒಂಜಿ ಮಮ್ಮಿ ನನ್ನ ರೆಡಿ ಅವರು ಬೇಲೆ ಸಮೇತ ಆತು ಜನ ಮಮ್ಮಿ ವನ್ನ ರೆಡಿ ಬಂದ್ಬಿಡು ಸೊ ಯಾ ಬಲಿ ಪುನಿತೆ ಓಕೆ ಚಲ್ ನಮ್ಮ ಯಾ ನಾನು ಇಲ್ಲ ಪೋತಿಕ್ ಬನಿಕ್ಲೆ ಗೈಸ್ ಓಕೆ ಬಾಯ್ ಇಲ್ಲ ಗೊತ್ತು ರೀಚ್ ಆಯ ಗೈಸ್ ನಿಕ್ಲೆ ಒಂಜಿ ಗುಲಾಬಿ ತೋಷ್ಪವೆ ತೂಲೆ ಮುಂದೆ ಮಮ್ಮಿ ನಡ್ತೀನಿ ತೋಜುಂಡೆ ಒಂದು ರೆಡ್ ವೈಟ್ ಕಲರ್ದ ಮುಲ್ಪ ನೀವು ರೆಡ್ ಕಲರ್ ಶೋಕುಂಡತೆ ಒಂದು ಓ ಗುಲಾಬಿ ಗೊತ್ತಾಂಡೆ ನಮ್ಮ ಲಾಸ್ಟ್ ಟೈಮು ದೊಡ್ಡನಿಲ್ಲ ಪೋದಿತ್ತತೆ ಮಂಜೇಶ್ವರಗ್ ಅಲ್ಪಡ್ದು ಬಂದಾಗ ನಮ್ಮ ಪತ್ತೊಂಬತ್ತಿತ್ತತೆ ಅವು ಐಟ್ ಬೊಕ್ಕೊಂಜಿ ಅಲ್ಪ ಚಿಗುರು ಬೈದಿಂದ ಆತ್ರೆ ಪಾಪ ಮಮ್ಮಿ ಅವು ಒಂದು ಒಂದೇ ಪೂತ ದೈತುಲೆ ದಾಲೆಜ್ಜಿ ದಾಲೆಜ್ಜಿ ಪಂಡ ದಾಲೆಜ್ಜಿ ಪಾಪ ಅವು ಒಂದು ಸೈ ಒಂದು ಬತ್ತಿತ್ತುಂಡು ದೈ ಬೊಕ್ಕ ಮಮ್ಮಿ ಪಾಪ ಎಂಚನವೇನು ಚಿಗುರು ಬರ್ಪಾಯಿರ ರೇಗ ಬಂಜಿ ಬೊತ್ತು ಒಂದಿತ್ತು ನವೇನು ತೂನಾಗ ಅಲವೆರ ತುಪ್ಪಾರ ಅಲವೆರದ ದೈತುಲೆ ಈ ತುಂಡು ಬೊಕ್ಕ ಮಮ್ಮಿ ಇತ್ತೆ ಬೇಲೆ ಪೋಪೆರತೆ ಸೊ ಅರೆಗ್ ದೈಕ್ಲೇನ್ ಪೂರ ತಾರೈಕೆ ಮಲ್ಪೆರ ಪೂಜಿತ್ತೆ ಪಾಪ ಕರೆಕ್ಟ್ ತೂಂಡ್ರೆ ಜಾಂಡಲ್ಲ ಇತ್ತೆ ಫ್ರೀ ಉಪ್ಪುನ ಟೈಮ್ ಈ ಸಂಡೆ ಪೂರ ಅರು ಐತ ಮುದೇಲ್ಡ್ ಉಪ್ಪುರು ಅಂದ್ರೆ ಗ್ರೋ ಬ್ಯಾಗ್ ದೆ ತೊಂದೇರು ಒಂದು ಬೊಕ್ಕ ಒಂಜಿ ಗ್ರೀನ್ ಕಲರ್ದ ಆರ್ಡ್ರ್ ಮಲ್ದಿನಿ ಐಟ್ ಇತ್ತೆ ದೈನ್ ಪಾಡೋ ಒಂದುಲ್ಲೇರು ದೈನ್ ಪೂರ ನಡೋ ಒಂದುಲ್ಲೇರು ಒಂದು ಶಂಖ ಪುಷ್ಪ ಗೊತ್ತುಡತೆ ತೂತಾರತೆ ಮುಲ್ಪ ಉಂದುಲ ಗುಲಾಬಿ ಬೊಕ್ಕವು ದೆ ಮುಲ್ಪ ಮಲ್ಲ ಒಂಜಿ ಮೂಜಿ ಸೈಜ್ಡ್ ಗ್ರೋ ಬ್ಯಾಗ್ ತೊಂದರೆ ಅಂದು ಒಂಜಿ ಈ ಸೈಜ್ಡ್ ಮೂಜತ್ ರಡ್ಡ್ ಸೈಜ್ಡ್ ಆ ರಡ್ಡ್ ಸೈಜ್ ಮೂರು ಸರ್ತಿ ತೊಂದರೆ ರಡ್ಡ್ ಸರ್ತಿ ಈ ಸೈಜ್ಡ್ ನಮ್ಮ ಗ್ರೀನ್ ತೋಜುನ ತಿಂದು ಈ ಸೈಜ್ಡ್ ಬೊಕ್ಕ ಇಂಚಿಂದ ವೈಟ್ದ ಇಂದೆ ಶೋಕುಂಡತೆ ಗುಲಾಬಿ ವಾವ್ ಇಂದುಲ ಶೋಕುಂಡು ಬೊಕ್ಕೊಂಚಿ ಮುಲ್ಪ ದಾದನ ನಟ್ಟರು ಅವು ಅಲಕ್ಕಂದು ಆದಿತ್ತಂಡು ಪೋದಿತ್ತಂಡು ಅಲಿದೆ ಇತ್ತನು ಪನೊಲಿ ಬಟ್ ಚಿಗುರು ಬರ್ಪಾಯಿರೆ ಇಂಚಲ ಬ್ರಹ್ಮ ಕಮಲ ತುಲೆ ಈ ಕಡೆ ಪಂಡೈತಿ ಬಾಡು ಪೋತುನು ಛೇ ದೈಕ್ಲೆನ್ ಪುಷ್ಪ ಪೋಣ ಮಸ್ತ್ ಉಂಡು ಖಾಲಿ ಐತನೆ ವ್ಲಾಗ್ ಮಲ್ತಿಲ್ಲ ಕಾವಿ ಯಾನ್ ಪೊಕ್ಕಾಡೆ ಬೊಕ್ಕ ದೈಕ್ಲೆನೆ ತೋಷ್ಪಾಯನ್ ಪಂಡ್ರ ಬಲ್ಯತೆ ಸೊ ದೈಕ್ಲೆನ್ ತೋಷ್ಪಾಯರ ಪೋಣ ಮಸ್ತ್ ಉಂಡು ನನ್ನ ದಾದೆ ಗೊತ್ತುಂಡೆ ಇನಿತಂದು ಇನಿತ ಡೇನೆ ಇಂಚ ಪೋಂಡು ನೆಕ್ ಪೋಸ್ಟ್ ಆಫೀಸಿಗೆ ಪೋದ್ಲ ಬೊಕ್ಕ ಇಂಚಿನ ಮಂಗಳದೇವಿಗೆ ಮಂಗಳದೇವಿ ದೇವಸ್ಥಾನ ಪೋಯಿನತ್ತ ನಮ್ಮ ಮಂಗಳದೇವಿಡು ಒಂಜಿ ಕಡೆ ಕ್ವಾರಿತ್ತು ನಿಂಕ್ಲೆಗ್ ಅಂಚಾಡೆ ಪೋಯಿನಿ ಐಡ್ ಬೊಕ್ಕ ಇಂತ ಹೆಂಚ ಪೋಣುಂದಿಜ್ಜಿ ಒಂಜಿ ಕಾಂಡೆ ಪತ್ತೊಂಜಿ ಗಂಟೆಗೆ ಪೋತ ಎಂಚ ಭಯ ಆಣುಂದಿಜ್ಜಿ ಮೂಜರೆ ಗಂಟೆ ಟೈಮ್ ಎಂಚ ಪೋಪುಣಂದು ಗೊತ್ತಾಬ್ಜಿ ಮಾರೆ ಇಲ್ಲಡಿತ್ತುಂಡ ಆಫೀಸ್ ಇಡಿತ್ತುಂಡ ಏಪ ಟೈಮ್ ಪೋಯಿಜಿ ಟೈಮ್ ಪೋಯಿಜಿಂದ ಇನಿ ಇಲ್ಲಡುಲ್ಲತಿ ಸೊ ಅಂಚದ್ದು ಟೈಮ್ ಎಂಚ ಪೋಪುಣಂದು ಗೊತ್ತಾಬ್ಜಿ ನಾನು ಹೇರ್ ಕಟ್ ಮಲ್ತೇಂದು ಕುಜಲ್ ದಾಲೆ ಜಂಟಾಲ್ ಒಂದಿತ್ತುಂಡ ಐಕ್ ಕಟ್ ಮಲ್ತೀನಿ, ಫ್ರಂಟ್ಲ ಕಟ್ ಮಂತೆ ಒಂತೆ ಪಡಂಚಿನ. ಪಾ ಚೂರು ಒಂಜಿ ಚೂರು ಒಂಜಿ ದೊಂಬುಗು ಪೋದು ಬತ್ತೀನಿ. ತೂಲೆ ಟ್ಯಾನೇ ತಾಣ್ ತುಲೆಗೆ ಒಂಜಿ ದೊಂಬು ಬೂರ್ಂಡ ಯಾವು ಅಲಕ್ಕ ಕರಂಚಿದು ಪೋಪ್ಯಾನ್. ಸೊ ಗೈಸ್, ನಾನು ತುಕ ಸಾಧ್ಯ ಆಂಡ ಎಲ್ಲ ಒಂಜಿ ವ್ಲಾಗ್ ಮಲ್ಪುವೆನ್. ಯಾನ್ ನಿಕ್ಲೆ ಪ್ರಾಮಿಸ್ ಪಾಡುಜಿ ಡೈಲಿ ವ್ಲಾಗ್ ಮಲ್ಪುವೆನ್, because ಯಾನ್ ನಿಕ್ಲೆಗ್ ಪ್ರಾಮಿಸ್ ಪಾಡುನಿ, ಯಾನ್ ಡೈಲಿ ವ್ಲಾಗ್ ಮಲ್ಪುವೆ, ನಾನು ಮಿಸ್ ಮಲ್ಪುಜಿ ಪನ್ ಪನ್ಪುನು. ಬಟ್ ಎನ್ನ ಕೈಡ್ದ್ ಆಪುಜಿ. ಆ ಒಂದಿನ ಆಯ್ಜಿಂಡ ಪೊಕ್ಕಡೆ ಯಾನ್ ಪಂದು ವೇಸ್ಟ್ ಅತ್ತೆ. ನಿಕ್ಲೆಗ್ಲ ಯಾನ್ ಪ್ರಾಮಿಸ್ ಪಾಡ್ದು ಮಲ್ಪಂದಿಲ ಕಾಪುನು. ಸೊ ಎಂಕ್ಲೆ ಇಷ್ಟ. ಸೊ ತುಕ ಸಾಧ್ಯ ಆಂಡ ಯಾನ್ ಎಲ್ಲೆಲ್ಲ ಒಂಜಿ ವ್ಲಾಗ್ ಮಲ್ತ್ ಪಾಡುವೆ. ಟಚ್ ಡುಪ್ಪುಗ, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ. Bye, see ya, take care.